ವೆಲ್ಕಮ್ ಬ್ಯಾಕ್ ಟು ಮೈ ಮಿನಿ ವ್ಲಾಗ್. ನಾನೊಂದು ಇಲ್ಲಕ್ಕೆ ಬರ್ತಿದ್ದೆ ರಾತ್ರಿ ಇದು ಕಡಂದಲೆ ಬಂದು ಮೂಳು ರಡ್ಡು ಇಲ್ಲೊಕ್ಕೆಲಿತ್ತೇನೆ ಇಂಕ್ಲು ಅಕ್ಕ ಮೆಗ್ದಿನ ಇಲ್ಲವು ಅಂಚೆ ಇಂಕ್ಲು ಈ ಇಲ್ಲಡೆ ಫಸ್ಟ್ ಪೊಗ್ಗುದಿತ್ತು ಅಂಚೆ ಅರ್ಧೊಡ್ದೆ ಬ್ಲಾಗ್ ಮಂತ್ ಸ್ಟಾರ್ಟ್ ಮಂತೊಂದಿತ್ತೇನು ಅಂಚೆ ಅಂದು ಫಸ್ಟ್ ಪೋತನ ಇಲ್ಲ ನೆಕ್ಸ್ಟ್ ಇಲ್ಲ ಎಂಕ್ಲೆಗೆ ಎಲ್ಲಿ ಇಲ್ಲಡು ಮಾಮಿಲ್ಲ ತಾರ್ನ ಮೆಗ್ದಿನ ಮರ್ಮಲ್ಲ ಇಲ್ಲ ನೆಕ್ಸ್ಟ್ ತೂಪ್ನ ಅಮ್ಮನಿಲ್ಲವು ಅಂಚ ಒಂದು ಎಲ್ಯ ಮಾಮಿನ ಮರ್ಮಲ್ನ ಅಮ್ಮನ ಇಲ್ಲೊಂದು ತುಲೆ ಅವು ಎಕ್ಕಡಾರ್ನ ಮೆಗ್ದಿನವ ಅಕ್ಕನವದನ್ನ ಇಲ್ಲಿ ಎಕ್ಕಡ ಫಸ್ಟ್ ತೋಚ್ಪಾಯಿನ ಮೂಲು ಮಧ್ಯಾಹ್ನ ಪೂಜೆ ಆಯ್ತು ನೀನು ಇಂಕ್ಲ ನೈಟ್ ಪೋತೀನಿ ತೆಗೀಸ ಅಂಚ ಮೂಲು ಲೈಟ್ ಮೂಲ ಮಿರರ್ ಲೈಟ್ ಪೋತೊಂದಿತ್ತು ನೈನ್ ಬೇರೆ ತೋಚ್ಪೊಂದಿತ್ತೀನಿ ಅಂಚೆಯ ಇಂಚೂರು ವೀಡಿಯೋ ಇರ್ತೀನಿ ಮೂಲು ರಡ್ಡು ಬೆಡ್ರೂಮ್ ಉಂಡು ಒಂದು ಫಸ್ಟ್ದ ಬೆಡ್ರೂಮು ಆಡ್ದಕ್ಕೆ ಇಂಕ್ಲು ಬಾತ್ರೂಮ್ ಓಪನ್ ಮಾಡ್ಬೇಕು ಜಾಗ ಅಂದು ಅವು ಡೋರು ಒಂತೆ ಟೈಟ್ ಆದಿತ್ತರ ಅಂಚ ಓಪನೇ ಒಂದಿದ್ದೆ ಅನ್ಬೇಕು ವಂಶ ಬತ್ತು ಓಪನ್ ಮಂತಿ ತಲೆ ಇಂಚೆ ವಾಶ್ರೂಮು ಒಂದು ಪಿರಂಜಿ ಬೆಡ್ರೂಮ್ ಮಧ್ಯಾಹ್ನ ಬರ್ತದ ಗಿಫ್ಟನ್ನು ಪೂರದಿ ಇದಿತ್ತಿರು ಒಂದು ದೇವೇರು ಕೋಣೆ ಮಸ್ತ್ ಶೋಕ್ ಆತನು ಇಂಕ್ ಮಸ್ತ್ ಇಷ್ಟ ಅಂಡು ನೆಕ್ಸ್ಟ್ ಕಿಚನ್ ಒಂದು ಕಿಚನ್ಲ ಸೂಪರ್ ಆದಿತ್ತುಂಡು ಆಡ್ದು ಬೊಕ್ಕ ಇತ್ತೆ ಬರ್ಪುನಾರ ಅಕ್ಕ ಅವೇ ಪ್ರತೀಕ್ಷಕ್ಕ ಪಂಡಿತಿ ಅಕ್ಕಲಾರ್ನ ಅಮ್ಮನೆ ಇಲ್ಲೊಂದು ಮುಳು ಕಟಿಲಪ್ಪೇನ ಫೋಟೋಲದಿ ಇದಿತ್ತಿರು ನೆಕ್ಸ್ಟ್ ಎಂಕ್ಲು ವನಸ್ ಮನ್ಪೆರೆ ಪಿದಾಡಿಯ ಯಾನಿ ಗುರುವಾರತೆ ಅಂಚ ವೆಜ್ ವನಸ್ ಮಂತ್ ಒಂದಿತ್ತೆ ಬೊಕ್ಕ ಬಾಕಿದಕ್ಲು ಪೂರ ನಾನ್ ವೆಜ್ ವರ್ಷ ಬರೋದು ಎಂಕ್ಲ ಪಿದಾಡ್ನ ಜೋರು ಬರ್ಸಲ್ ಎಂಕ್ಲಿತ್ತೆ ಪಿದಾಡಿಯ ಗೈಸ್ ಜೋರು ಬರ್ಸ ಬರ್ತದೆ ಉಂತುಂಡು ಯಾನಿಕ್ಲೆ ತೊಚ್ಪಾಯತಿ ಬರ್ಸ ಬರ್ತನ ಇತ್ತೆ ಚೂರು ಉಂತುದು ನಂಚ ಪಿದಾಡ್ದು ಪಿದಾಡೋದಲ್ಲಿ ಪೋಯ್ ಪಂಡು ಅಂಚ ಈ ವ್ಲಾಗ್ ಎಂಡ್ ಅನ್ಪೋಗ ಅಂತ್ಯ ಬರ್ತದೆ ಈ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಆದಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ಅಂಚನೆ ಸಪೋರ್ಟ್ ಮಾಡ್ತೀವಿ ಓಕೆ ಬಾಯ್ ಲವ್ ಇಟ್ ಬಾಯ್